ಕುಡ್ಲದಕಲು ಈಸ್ ಅ ಇಮೋಷನ್. ಒಂದು ಬೆಂಗಳೂರದ ನರ್ತಕಿ ಟಾಕೀಸ್ ವಿಜಯ ರಾಘವೇಂದ್ರನ ಕೇಸ್ ಆಫ್ ಕೊಂಡಾಣ ರಿಲೀಸ್ ಆದ ಎಡ್ಡೆ ಪ್ರದರ್ಶನ ತಿಕ್ಕೊಂದುಂಡು. ಈ ಪಿಕ್ಚರ್ದ ನಿರ್ದೇಶಕರಾಯಿನ ದೇವಿ ಪ್ರಸಾದ್ ಶೆಟ್ರ್ ಊರುದಾರೆ ಊರುಡು ವಿಟ್ಲ ಕೈತಲ್ದ ಸಾಲೆ ತುರುದಾರ. ಸೂಂಬೆ, ರಂಗೋಳು, ಕುಡ್ಲ ಕೆಫೆ, ಪವಿತ್ರ ಎಂಚಿತ್ತಿನ ತುಳು ಸಿನಿಮಾಲೆಗೆ ಬೇಲೆ ಮಲ್ದೇರು. ಉಮಿಲು ಪಿಕ್ಚರ್ಗೆ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತೇರು. ಕೇಸ್ ಆಫ್ ಕೊಂಡಾಣ ಪಿಕ್ಚರ್ದ ಕುಡಂಜಿ ವಿಶೇಷದಾದ ಬಂಡ ಇದಕ್ಕೆ ಕನ್ನಡಡು ಭಾರಿ ಪುದರ್ ಮಲ್ತಿನ ಬರಹಗಾರರಾಯಿನ ಜೋಗಿ ಡೈಲಾಗ್ ಬರುತ್ತಾರೆ. ಮಾತರೆಗಳ ನಮಸ್ಕಾರ. ನಾನು ಬೇಲೆ ಮಲ್ತದ ಸಿನಿಮಾಡು ಒಂದು 10-15 ಸಿನಿಮಾ ಸ್ಕ್ರಿಪ್ಟ್ ಡೈಲಾಗ್ ಪೂರ ಬರೆಯುತ್ತೆ. ಅಂಚ ಬರೆಯನೆಟ್ಟು ಇತ್ತೀಚಿನ ಫಿಲ್ಮ್ ಕೇಸ್ ಆಫ್ ಕೊಂಡಾಣ ಕೊಂಡಾಣ ಪಂಡ ಎಂಕ್ಲ ಊರ್ದ ಒಂದು ಜಾಗ. ಬಟ್ ಈ ಪಿಕ್ಚರ್ಡ ಇನ್ನು ಬೆಂಗಳೂರು ತೋಜೋದೇವೆ ವಿಷಯ ಒಂಜಿ ನಿಗೂಢವಾಯಿನ ಜಾಗ ಪಂಡ ಆ ಜಾಗಡ ಎಂಚ ನಡಪುಂಡು ಒಂದು ಇನ್ಸಿಡೆಂಟ್ ಎಂಚ ನಡಪುಂಡು ಆ ಜಾಗಡ ಅವು ಇಡೀ ಪಿಕ್ಚರ್ನ ಕ್ಯಾರಿ ಮಾಡ್ಕೊಂಡು ಅಂಚ ಆ ಕೊಂಡಾಣದ ನಡುತ್ತಿನ ಒಂಜಿ ದುರಂತನು ಪೊಲೀಸ್ನಲ್ಲಿ ಕೇಸ್ ಆಫ್ ಕೊಂಡಾಣ ಅಂದು ಕುದರ್ದಿದ್ದು ಅದನ್ನು ಡೆವಲಪ್ ಮಾಡ್ಕೊಂಡು ಕೊಡ್ಬೇಕು ಆಯ್ತಾ, ಇನ್ವೆಸ್ಟಿಗೇಟ್ ಮಾಡ್ಕೊಂಡು ಕೊಡ್ಬೇಕು. ಆ ಇನ್ವೆಸ್ಟಿಗೇಷನ್ದ ಪ್ರಾಸೆಸ್ದು ಸಿನಿಮಾ ಪಂಡ ಒಂದು ಹೈಪರ್ ಲಿಂಕ್ ಸಿನಿಮಾ ಪಡ್ಬೇಕ ಅಂಚಿತ್ನ ಇಂಕಲ ದೇವಿ ಪ್ರಸಾದ್ ಶೆಟ್ರ್ ಈ ಸಿನಿಮಾನ ಭಾರಿ ಒಂದು ಜಾಗ್ರತೆ ಭಾರಿ ಒಂದು ಮೋಕೆಡ್ ಈ ಪಿಕ್ಚರ್ನ ಮಾಡ್ತಿದ್ದಾರೆ. ದಯಪಂಡ ಈ ಪಿಕ್ಚರ್ಗೆ ಅರೌಂಡ್ 70 ವರ್ಷದ ಸ್ಕ್ರಿಪ್ಟ್ ಬರೀತಾರೆ ಆಯ್ತಾ. ಎವ್ರಿ ಡೇ ಚೇಂಜ್ ಆಗೋದಿಪ್ಪುಂಡು, ಸ್ಕ್ರೀನ್ ಪ್ಲೇ ಚೇಂಜ್ ಆಗೋದಿಪ್ಪುಂಡು. ಆದ್ರೆ ದುಂಬೋಲ್ತಿನ ಪಿಕ್ಚರ್ ಸೀತಾರಾಮ್ ಬಿನಾಯ್ ಅಂತ ಅವಳ ಕೊರೋನಾ ಟೈಮ್ ರಿಲೀಸ್ ಆದ OTT ಭಾರಿ ಮಲ್ಲ ಹಿಟ್ ಆಗಿ ಇಂదులో ಅಂಚನೆ ಹಿಟ್ ಆಗ್ಬಿಟ್ಟು ನಂಬಿಕೆ. ನಾನು ಈ ಪಿಕ್ಚರ್ಗೆ ಡೈಲಾಗ್ ಬರುತ್ತೆ ಏನು ಬರೀತಿನ ಬೇತೆ ಪಿಕ್ಚರ್ದ ಡೈಲಾಗ್ ಇಕ್ಕಲ ಇಂದಿಕ್ಕಲ ಭಾರಿ ವ್ಯತ್ಯಾಸ ಪಂಡ. ಬೇಸಿಕಲಿ ಮತ್ತು ಇಂದಿದ ಡೈರೆಕ್ಟರ್ ಶೆಟ್ರ್ ಅದಕ್ಕೆ ಜಾಸ್ತಿ ಡೈಲಾಗ್ ಬಿಡ್ಚಿ ಎಂಗ್ಲಿಗೆ ಉದ್ದ ಡೈಲಾಗ್ ಬರೋದು ಅಭ್ಯಾಸ. ಒಂಜಿ ಪುಟ ಪುರ ಇಪ್ಪ ಡೈಲಾಗ್ ಅನಂತನಾಗ್ ದತ್ತಣ್ಣ ಪುರ ಮಾತಾಡೋದು ಆಮೇಲೆ ಪಂಡ ಇದು ಕ್ರೈಮ್ ಥ್ರಿಲ್ಲರ್ ಈಗ ಆತ ಬಿಡ್ಚಿ ಏತ್ ಬೋಡ ಆತೆ ಕ್ರಿಸ್ಪಾದ ಆ್ಯಪ್ಟಾದ ಇಂಚಿನ ಪಂಡ್ರಪ್ಪನ ಇದು ಪಡಲೇ ಏನು ಈ ಪಿಕ್ಚರ್ ಏನು ಮಾಡ್ತದೆ ಇಂಚಾದ ಈ ಪಿಕ್ಚರ್ದ ಮಿಕ್ತು ಎಂಕ್ಲ ಹೋಗ್ಬೋದು ಒಂದೊಂಜಿ ಬಂಡ ಏನ ಪಿಕ್ಚರ್ ಹೆವಿ ಬಜೆಟ್ ಸಿನಿಮಾ ಉಂದೆ ಏನ ಆಲ್ ಸ್ಮಾಲ್ ಬಜೆಟ್ ಪೂರ ಇತ್ತಂದೆ. ಬಟ್ ಬಿಗ್ ಬಜೆಟ್ ಫಿಲ್ಮ್ ಒಂದು ಏನ ಕೆರಿಯರ್ಡ್ ಅಂಚ ಐ ಹ್ಯಾವ್ ಲಾಟ್ ಆಫ್ ಹೋಪ್ಸ್ ಫಾರ್ ದಿಸ್ ಫಿಲ್ಮ್. నేను ತೂಲೆ మీకు ಇಷ್ಟಪಡು ಇದಕ್ಕೆ ನಂಬಿಕೆ. ಪ್ಲೀಸ್ ವಾಚ್. ಥ್ಯಾಂಕ್ ಯು. ದೇವಿ ಪ್ರಸಾದ್ ಶೆಟ್ಟಿ ಸೀತಾರಾಮ್ ಬಿನಾಯ್ ಪುದರ್ಡ್ ತನ್ನ ಸುರುತ ಕನ್ನಡ ಪಿಕ್ಚರ್ ಕೊರ್ದಿತ್ತೇರು. ಒಂದು ಇತ್ತೆಲ್ಲ OTT ಬೇತೆ ಬೇತೆ ಭಾಷೆಗೆ ಡಬ್ಬ ಅದು ಭಾರಿ ಪುದರ್ಕನ ಒಂದುಂಡು. ಕನ್ನಡಡು ಸೀರಿಯಸ್ ಕ್ಯಾರೆಕ್ಟರ್ಸ್ನ ಈತ್ ಪೊರ್ಲುಡು ತೋಜಾವ್ನ ಡೈರೆಕ್ಟರ್ ಭಾರಿ ಅಪರೂಪ ಪಂಡದೆ ಪನೊಲಿ. ಸ್ಪಾನ್ಸರ್ದು ಖುಷಿ ಆಡು ಮನೆ ಇಂಕ್ಲೆ ಇನ್ನೂ ನಡೆದು ಜಾಸ್ತಿ ಜನಕ್ಕೆ ಇಷ್ಟಪಡೋದಿಲ್ಲ ರೀ. ಸೊ ಅವೇ ಮಸ್ತ್ ಒಂಜಿ ಖುಷಿತ ವಿಷಯ ಈಗ ಟೈಟ್ಲ್ ಕೊಂಡಾಣ ಅಂದು ಏರದಾದ ಸ್ಫೂರ್ತಿ ಕೊಂಡಾಣ ಒಂದು ಟೈಟಲ್ ತೀರ ಪಂಡ ಆ್ಯಕ್ಚುಲಿ ಊರ್ದ ಕೊಂಡಾನಾಗ್ಲಿಕ್ಕಿಲ್ಲದಲ್ಲ ಕನೆಕ್ಷನ್ ಇಚ್ಚಿ ಬಟ್ ಒಂಜಿ ರೀತಿಯ ಕನೆಕ್ಷನ್ ಉಪ್ಪಾಡು ಸೌಂಡಿಂಗ್ ಮತ್ತು ಹಿಂಗೆ ಖುಷಿ ಆಂಡು ಕೊಂಡಾನ ಅನ್ಪಣ ನಮ್ಮ ಒಂದು ಊರ್ದ ಅಂದುಲ ಕೋರ್ಪಣ ಮಾಡ್ಬೇಕು ಆ ಪ್ಲೇಸ್ಗಳ ಇಕ್ಲದಾದ ಕನೆಕ್ಷನ್ ಇಚ್ಚಿ ಅಂಚ ಅದು ಕೊಂಡಾನ ಒಂಜಿ ದೀಕ ಬಟ್ ನಮಗೆ ಸಿನಿಮಾಗ್ಲ ಮಸ್ತ್ ಆ್ಯಪ್ಟ್ ಆಯ್ನಂಚೆ ಒಂಜಿ ಪುದರ್ ಬುಡಿತ್ತು ಒಂಜಿ ಯುನೀಕ್ ಆಯ್ನ ಪುದರ್ ಬೇತಕ್ಲಿಗೆ ಅವು ಕೇನ್ನಗನೆ ಹೊಸತ್ತುಂಡು ಕೊಂಡಾನ ಈತೆ ನಾಡೊಂದಿಲ್ಲ ಓಲು ಕೊಂಡಾನ ಅಂತ ಮಸ್ತ್ ಜನ ಬ್ಯಾಂಗ್ಳೂರು ಕೊಂಡಾನ ಉಂಡು ಈತೆ ಪನ್ಪೇರ್ ನಟಿ ಮಾತು ಅವು ಹೆಂಗ್ಲು ಓಲ್ ಕ್ರಿಯೇಟ್ ಮನ್ಸದ ಅವೇ ಕೊಂಡಾನ ಅಂದ ಆತನಿತ್ತೆ ಆಲ್ಮೋಸ್ಟ್. ಸೊ ಅವೇ ಖುಷಿತ ವಿಷಯ. ವಿಜಯ ರಾಘವೇಂದ್ರ ಎಲ್ಲ ತುಳು ಪಾತೇರ್ವೇರು ಆರನೊಟ್ಟಿಗೆ ಬೇಲೆ ಮಲ್ತದೆ ಎಂಚ ವಿಜಯ್ ಸರ್ನೊಟ್ಟಿಗೆ ಒಂದು ಸೆಕೆಂಡ್ ಟೈಮ್ ಅಂತದೆ ನಮ್ಮ ಫಿಲ್ಮ್. ಸೊ ಅವಳ ಕಾಪ್ ಸಿನಿಮಾ ಆದಿತ್ತು, ನಂದುಲ ಕಾಪ್ ಸಿನಿಮಾ ಆದಿತ್ತು. ಸೊ ಒಂಚೂರು ವಿಭಿನ್ನವಾದ ಎಂಚಾರನೊಟ್ಟಿಗೆ ಮನ್ಪುಗ ನೆಕ್ಸ್ಟ್ ಸಿನಿಮಾಗೆ ಕಂಟಿನ್ಯೂ ಮನ್ಪುನಾಗ ಒಂಜಿ ಬೇತೆ ರೀತಿಯ ಪ್ರಯತ್ನ ಮನ್ಪುಗ ಮನ್ಪುನ ಯೋಜನೆ ನಡೀತ. ಆ ಟೈಮ್
ಇಂಚಿದೊಂದು ಸ್ಕ್ರಿಪ್ಟ್ ಎಂಕ್ಲಿಗೆ ಪ್ಲ್ಯಾನ್ ಬರ್ತದೆ. ಸೊ ಸರ್ಡ ಬೋದು ಪಂಡ ಆಗ ಇನ್ನು ಒತ್ತೊಂದನೇ ಒಳ್ಳೆ ಎಂಕ್ಲಿಗೆ ಮಸ್ತ್ ಖುಷಿದ ವಿಷಯ. ಸೊ ಅಂಚಕೊಂಡು ಬೇರೆಗೆ ಪಿಕ್ಚರ್ ಮಲ್ಪರೆ ಸ್ಫೂರ್ತಿ ಏರು ಪಂಡದ ಕೇಂಡ ಅಂಚ ಏರ್ಲ ಇಜ್ಜಿ ಪಂಡದ ಪಂಡೇರು ಎಂಕಂಚ ಏರ್ಲ ಇನ್ಸ್ಪಿರೇಷನ್ ಅಂತ ಏರ್ಲ ನೋ ಪರ್ಟಿಕ್ಯುಲರ್ ಏರ್ಲ ಉಪೇಂದ್ರ ಸರ್ ನಮಗೆ ಕೊಂಚ ಉಪ್ಪಿ ಸರ್ ಆರ್ನ ಫಿಲ್ಮ್ಸ್ ಮಸ್ತ್ ಇಷ್ಟ ಆಗಿರ್ತಾರೆ. ಪರ್ಟಿಕ್ಯುಲರ್ ಇನ್ಸ್ಪಿರೇಷನ್ ಬಿಚ್ಚಿ ಮಾತ್ರ ಫಿಲ್ಮ್ಲ ನಮಗೆ ಇಷ್ಟನೇ. ಜೋಗಿ ಸರ್ಡ ಡೈಲಾಗ್ ಬರೆಪಾಯಿನ ಸಂದರ್ಭ ಇಂಚ ಇತ್ತು ಎಂಕ್ಲ ಅವು ಇಂಚಿದ ಸ್ಕೇಲ್ಡ್ ಸಿನಿಮಾ ಅನ್ಪಗ ಹೋನಾಗ ಎಂಕ್ಲೆ ಕೊಂಚ ಎಂಕ್ಲ ಹಿಡಿದು ಒಂಚು ಸೀನಿಯರ್ ಬುಕ್ ಎಕ್ಸ್ಪೀರಿಯನ್ಸ್ ದಾಗ ಒಂಚಿ ಸಪೋರ್ಟ್ ಬೋಡಿತ್ತು. ಅಂಚ ಜೋಗಿ ಸರ್ಡೆ ಅಪ್ರೋಚ್ ಹೋದ ಹೊಂಡ ಇಂಚ ಮಂತದಲ್ಲ ಅಂದ ಆಗ್ಲ ಸ್ಟೋರಿಗೆ ಒಂದು ಖುಷಿ ಅದು ಬುಕ್ ನಮ್ಮ ಪ್ರೀವಿಯಸ್ ಸಿನಿಮಾಲ ತೂದಿತ್ತೇವೆ ಮನ್ಪ ಒಂದು ಸಪೋರ್ಟ್ ಮಾಡ್ತೇವೆ. ಸೊ ಆಗ್ನ ಗೈಡೆನ್ಸ್ ಅವು ಪೂರ ಇತ್ತು ನಮಗೆ ಸ್ಕ್ರಿಪ್ಟ್ಗೆ ಔಟ್ ಮಾತಿಲ್ಲ. ಸೊ ಪಂಡೆ ನಮಗೆ ಡೈಲಾಗ್ ಮಸ್ತ್ ಕಮ್ಮಿ ಬೋಡು ಮಸ್ತ್ ಯಾಕಂದ್ರೆ ಥ್ರಿಲ್ಲರ್ ಸಬ್ಜೆಕ್ಟ್ ಪಣೋದಿಲ್ಲ ಲೆಂತ್ ಡೈಲಾಗ್ ಮತ್ತು ನಾವು ಮಾಡಿದ್ವಿ. ಸೊ ಆಗ್ಲ ಆಲ್ರೆಡಿ ಅವೇ ಮೈಂಡ್ ಸೆಟ್ ಇಡುತ್ತೇವೆ ಸಿನಿಮಾ ಪಂಡ ಮಸ್ತ್ ಲಿಮಿಟೆಡ್ ಡೈಲಾಗ್ ಬೋಡು. ಸೊ ಒಂಜಿ 4 ಲೈನ್ ಪನ್ಪುಣೇನು ಒಂಜಿ ಲೈನ್ ಮಾಡಿ ಆಗ್ನ ಕಡೆ ಕಲ್ತ್ಕೊಂಡೆ ಆಗ ಎಂಕ್ಲೊಟ್ಟಿಗೆ ಜಾಯ್ನ್ ಆಗಿ ಎಂಕ್ಲೊಂದು ಮಸ್ತ್ ಹೆಮ್ಮೆ. ಊರದಕ್ಲೆಗೆ ಮಸ್ತ್ ಜನಕ್ಕೆ ಸಪೋರ್ಟ್ ಮಲ್ತೊಂದುಲ್ಲ ಊರದಕ್ಕೆ ಒಂದು ನಮ್ಮ ನಮ್ಮತ್ತು ನಿಂದಿದ್ದು ಕೊಡದೆ ಮತ್ತು ಬೇತ ಇದೆ ಕನ್ನಡ ಇಂಡಸ್ಟ್ರಿಗೆ ಬಂದಾಗ ಅಂಚೆ ಎನ್ನೊಟ್ಟಿಗೆ ಏಕೆ ಗುಂಬುಡ್ದು ಚಿಕ್ಕ ಅಕ್ಲೆ ಮಾತೇನು ಕ್ಯಾರಿ ಅಂತೆ ಆಗ ಅಡ್ಡಕ್ಕೆ ನಮ್ಮ ಸೀತಾರಾಮಡಿ ಫಸ್ಟ್ ಇಂಟ್ರೊಡ್ಯೂಸ್ ಆಗ್ತದೆ ಕಲ್ಪಡ್ದು ಇದೆ ಕ್ಯಾರಿ ಮಾಡ್ತಿದ್ದಲ್ಲ. ಅಂಚೆ ಕೆಲವೊಂದು ಎಲ್ಲೆಲ್ಲ ಬೇತೆ ಆರ್ಟಿಸ್ಟ್ನಕ್ಲೆಲ್ಲ ಮತ್ತು ಕೆಲವು ದೇವಿ ಪ್ರಕಾಶ್ ಒಂದು ಆಗಲ ಅಡ್ಡ ಆಗ ನಮ್ಮೊಟ್ಟಿಗೆ ಸೆಕೆಂಡ್ ಫಿಲ್ಮ್ ಒಟ್ಟಿಗೆ ಜಾಯಿನ್ ಮಾಡ್ತದಿಲ್ಲ. ಸೊ ನಮ್ಮ ಕಡೆ ಏತ 4 ಜನಕ್ಕೆ ಸಪೋರ್ಟ್ ಬಂದದಲ್ಲೇ. ಈ ಪಿಕ್ಚರ್ ಬರ್ಪಿನ ಸಾಂಗ್ಸ್ ಬಗ್ಗೆ ಬರಲಿ ಸಾಂಗ್ ಪಂಡ ನಮ್ಮ ಆ್ಯಕ್ಚುಲಿ ಬೇಸಿಕಲ್ ಸಾಂಗ್ ಸಿಚುವೇಶನಲ್ ಸಾಂಗ್ ಪ್ಯಾಥೋ ಸಾಂಗ್ ಬರ್ತಾನೆ ಸಿಚುವೇಶನಲ್ ಅವು ಏನು ಆ್ಯಕ್ಚುಲಿ ನಮ್ಮ DOP ಬರುತ್ತೆ ವಿಶ್ವಜಿತ್ ರಾವ್ ಬೇಸಿಕಲ್ ಲಿರಿಕ್ಸ್ ಇಷ್ಟಲ್ಲ. ಸೊ ಏನು ಆಗೇನೆ ಚೂಸ್ದಾಗ ಮಂತ್ರ ಅಂದ್ರೆ ಸಿನಿಮಾದ ಫುಲ್ ಸಿನಿಮಾ ತೂಯಾಗತ್ತೆ ಮಸ್ತ್ ಮಲ್ಟಿ ಲೇಯರ್ ಸಬ್ಜೆಕ್ಟ್ ಮೇನ್ ಸುಮಾರು ಪ್ಲಾಟಲ್ಲ. ಸೊ ಐ ಥಿಂಕ್ ಒಂಜಿ ಬೇತ್ ಪಿದಾಯ್ದ ಲಿರಿಕ್ಸ್ ಇಷ್ಟಿಗೆ ಎಕ್ಸ್ಪ್ಲೇನ್ ಮಾಡಬೇಕು ಸಾಧ್ಯ ಇಜ್ಜಾಡು ಅಂಚೆ ಆಗ ಇನ್ನು ಎಡ್ಡೆ ಕನ್ವಿನ್ಸಿಂಗ್ ಅದು ಬರುತ್ತೆ ಪಂಡವು ಮಾತ ಸಿಚುವೇಶನ್ ಒಗ್ಗೂಟು ನಂಚಿತ್ತು ಒಂಜಿ ಲಿರಿಕ್ಸ್ ಆವಡಿತ್ತು ಬೊಕ್ಕ ಗಗನ್ ಬಡೇರಿ ಐಕ್ ಎಡ್ಡೆ ಒಂಜಿ ಟ್ಯೂನ್ ಮಾಡ್ದು ಬರ್ಲೈಕ್ ಸಾಂಗ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ದ ಬಗ್ಗೆ ಎಲ್ಲ ಪೂರ ಪಾತ್ರ ಅಂದಂದು ಆಗ ಅವಳ ಗಗನ್ ಬಡೇರಿ ನಮ್ಮ ಆಗ್ನೊಟ್ಟಿಗೆ ಸೆಕೆಂಡ್ ಟೈಮ್ ಸೀತಾರಾಮ್ ಫಸ್ಟ್ ಟೈಮ್ ಅಂತಿತ್ತು ಸೆಕೆಂಡ್ ಟೈಮ್ ಆಗ್ನೊಟ್ಟಿಗೆ ಜಾಯ್ನ್ ಆಗೋದಲ್ಲಿ. ಸೊ ಲೈಟಿಂಗ್ ಪ್ಯಾಟರ್ನ್ ಎಲ್ಲ ಅಂತೆ ಲೈಟಿಂಗ್ ಪ್ಯಾಟರ್ನ್ ನಮ್ಮ ದುಂಬೆ ಪ್ಲ್ಯಾನ್ ಮಂತಿತ್ತು ಲೈಟಿಂಗ್ ಪ್ಯಾಟರ್ನ್ ಆವಡು ಕಾಸ್ಟ್ಯೂಮ್ ಆವಡು ವಾ ಟೆಂಪ್ಲೇಟೆಡ್ ಉಪ್ಪೊಂದು ಕಾಸ್ಟ್ಯೂಮ್ಲ ಮತ್ತು ತೂಡ ಒಂಜಿ ಟೆಂಪ್ಲೇಟೆಡ್ ಉಂಟು ಮಾತಾಡ. ಸೊ ನೈಟ್ ಶೂಟ್ ಮನ್ಪು ನಡೆದವಾಗ ಇಂಕ್ಲ ಒಂಜಿ ಟೆಂಪ್ಲೇಟ್ ಪ್ಲ್ಯಾನ್ ಮಂತಿತ್ತ ಇಂಚೆ ಉಪ್ಪೊಡು ಮ್ಯೂಟ್ ಕಲ್ಲರ್ ಉಪ್ಪೊಡು. ಸೊ ಲೈಟಿಂಗ್ ಆವಡು ಪ್ರತಿಯೊಂದು ನಮ್ಮ ಅವೇ ನೆಟ್ಟೆ ಫಸ್ಟಿಗೆ ಪ್ಲ್ಯಾಂಡ್ ಅದು ಮಂತಿತ್ತ ಅದಕ್ಕೆ ನಮ್ಮ ಕಲ್ಲರಿಂಗ್ ಲಂಚಿನ ಕ್ವಾಲಿಟಿ ಕೂಡ ನಮ್ಮ ಕೊಚ್ಚಿ ಸ್ವಲ್ಪ DI ನಂಬದಿತ್ತ ಒಂಜಿ ಬಾರಿ ಫೇಮಸ್ ಕಲರಿಸ್ಟ್ ಲಿಜ್ಜು ಪ್ರಭಾಕರ್ ಆರ್ನ ಕೈಡ್ ಮಲ್ಪ DI ನಾರ್ತ್ದ ಆರ್ಟಿಸ್ಟ್ ಪನ್ನಾಗ ನಾರ್ತ್ದ ಲೆಕ್ಕನೆ ತೋಜು ನಾರ್ತ್ ಕನ ಇದ್ದರದನೆ ಅಂದಂದು ಬೇಸಿಕಲ್ ಪಂಡ ಇಟ್ಟು ಹಿಂದಿ ಪ್ಲಾಟ್ ಉಪ್ಪು ನಡೆದವಾಗ ಯಾರು ನೆಟೆಡ್ ಚೂಸ್ ಮಾಡ್ತಿದ್ವಿ ಬಿಕಾಸ್ ಹಿಂಗೆ ಖಾಲಿ ಭಾಷೆ ಮಾತ್ರ ಇತ್ತು ಅಕ್ಕಲ್ನ ಅಪಿಯರೆನ್ಸ್ಲಿ ಹಿಂಗೆ ಒರ್ಜಿನಾಲಿಟಿ ರಿಯಾಲಿಟಿ ಮಸ್ತ್ ಬೋಡಿತ್ತು. ಸೊ ಅಕ್ಲು ಅರ್ಜನ್ ಒಂಜಿ ಡೆಲ್ಲಿದಾಗ ಒಂಜಿ ಬಾಂಬೆದಾಗ. ಸೊ ಯಾನು ಅಲ್ಪಡ್ದೆ ಆರ್ಟಿಸ್ಟ್ನಾಗ್ಲಿ ಅರ್ಜನ್ ಸೆಲೆಕ್ಟ್ ಮಾಡ್ತೀನಿ ಅಂದ್ರೆ ಹಿಂಗೆ ಆತ ನ್ಯಾಚುರಾಲಿಟಿ ಬೋಡೊಂದು ಅಕ್ಲ ಡೈಲೆಕ್ಟ್ ಅವು ಹಿಂದಿಲೇ ಇರ್ತುಂಡ ಒಂಚೂರು ಒಂದು ಬೇತೆ ಟೈಪ್ ಉಂಟು ಮರಾಠಿ ಮಿಕ್ಸ್ ಆಯ್ನ ಹಿಂದಿ. ಸೊ ಭಾವನ ಮಸ್ತ್ ಅಪ್ರೂಪಡ್ ಕನ್ನಡ ಪಿಕ್ಚರ್ ಮಲ್ತೊಂದುಲ್ಲೇರು ಆರಡ ಒಂದು ಎಡ್ಡೆ ಕ್ಯಾರೆಕ್ಟರ್ ಪೊಲೀಸ್ ಕ್ಯಾರೆಕ್ಟರ್ ಕೊಡ್ತಾರೆ ಅದನ್ನು ಜಾನ ಚಾಯ್ಸ್ ಮಾಡ್ತಾರೆ ಇಜೆ ಆಗ ನಾನು ಆಲ್ರೆಡಿ ಸ್ಕ್ರಿಪ್ಟ್ ಮಾಡ್ಕೊಳಕ್ಕೆ ಆಗ ನಾನು ಪ್ಲ್ಯಾನ್ ಇದ್ದೇನೆ ಆರ್ನೊಟ್ಟಿಗೆ ಸಿನಿಮಾ ಅನ್ಕೊಂಡು ಮಸ್ತ್ ಸಮಯ ಇರ್ತಿಚ್ಚಿ ಆತಂತ. ಸೊ ಆಗ ಆಲ್ಮೋಸ್ಟ್ 80-90 ಸಿನಿಮಾ ಮಂತಿದ್ದಾರೆ ಬಟ್ ಈ ಟೈಪ್ದ ಒಂಜಿ ಕ್ಯಾರೆಕ್ಟರ್ ಮಂತಿಜೆ ಥ್ರೂ ಔಟ್ ಮಲಯಾಳ ತಮಿಳ್ ತೆಲುಗು ಓಲ್ತುಲ್ಲ ಒಂಜಿ ಟಫ್ ಕಾಪ್ ಆದಾಗ ಪ್ಲಾಟ್ಲ ಮಂತಿಜೆ ಆ್ಯಂಡ್ ಕನ್ನಡಡು ಆಗ ಈ ಜಾನರ್ ತೂದೇ ಇಜ್ಜಿರು ಜನಕ್ಕೆ ಮಸ್ತ್ ಸೀರಿಯಸ್ ನೋಟ್ದ ಒಂಜಿ ಕ್ಯಾರೆಕ್ಟರ್ ಅದು. ಸೊ ಅಂಚಾಗ ನಾವು ಪೊಟೆನ್ಷಿಯಲ್ ಇರ್ತೀನಿ ಅನ್ಬೋದು ಸಬ್ಜೆಕ್ಟ್ ಆಗಲಿ ಖುಷಿ ಅಂದ್ರೆ ಫಸ್ಟ್ ಟೈಮ್ ಇಂಚ ಅಂತದೆಲ್ಲ ಅದು. ಸೊ ಗೊತ್ತೊಂಡೇರು. ಸೊ ನಾನು ಬೇಸಿಕಲ್ ಸ್ಕ್ರಿಪ್ಟ್ ಬಗ್ಗೆ ಆಲ್ಮೋಸ್ಟ್ ಕ್ಯಾರೆಕ್ಟರ್ಸ್ ಮತ್ತು ಫಿಕ್ಸ್ ಆದಿತ್ತು ನಂದು ವಿಜಯ್ ಸರ್ ಒಂದು ಭಾವನ ಪ್ಲಾಟಡೆ ಸ್ಟಾರ್ಟ್ ಮಾಡ್ತೀನಿ ಸಬ್ಜೆಕ್ಟಿಗೆ ಮಿಕ್ಲಿ ಅರ್ಜನದಿದ್ದಾದ ಸಬ್ಜೆಕ್ಟ್ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಆ್ಯಂಡ್ ಆಲ್ಸೋ ಖುಷಿ ಹೆಂಗೆ ದಿಯಾ ಸಿನಿಮಾ ಇದು ಓಕೆ ಇಂಪ್ರೆಸ್ ಆದಿತ್ತು ಹಾಗೇನು ಕಾಸ್ಟ್ ಮಾಡ್ತಾರೆ ರಂಗಾಯಣ ರಘು ಅವ್ರು ಮಾತಾ ಕಾಸ್ಟಿಂಗ್ಲಿ ಇಂಕ್ಲಿ ಸ್ಕ್ರಿಪ್ಟ್ ಸ್ಟಾರ್ಟಿಂಗ್ ಡೇ ಇರ್ತೀನಿ ಆ್ಯಂಡ್ ಇಂಕ್ಲ ಚೇಂಜ್ ಮಾಡ್ತಿದ್ದೆ ಅವಳ ಆ್ಯಂಡ್ ಆರ್ತಿಕ್ ಜಿರ್ ಡೇಟ್ಸ್ ಇಜ್ಜ ಅಂಚೆಂಚದ ಸ್ಟ್ರೈಟ್ ಅವೇ ಏನ ಕಾಸ್ಟಿಂಗ್ ಎನ್ನದಿತ್ತು ಅವೇ ಮಾಡ್ತಾರೆ ಬಿಕ ಕಾಸ್ಟಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಇತ್ತು ಈ ಸಬ್ಜೆಕ್ಟಿಗೆ ತೂದು ಊರ್ದಾಕ್ಲನ ಕನ್ನಡನ ಮಕ್ಕರ್ ಮಲ್ಪನಾಳ್ತು ಬರ್ತದೆ ಇತ್ತುನಾಗ ಊರ್ದಾಕ್ಲನ ಪಿಕ್ಚರ್ ಕಾಂಪಿಟೇಷನ್ ಬರ್ತಲ್ಲ ಕಾತನ್ ರೆಡ್ ಪಿಕ್ಚರ್ ಈದ್ ಪಿಕ್ಚರ್ ಬ್ಯಾಚುಲರ್ ಪಾರ್ಟಿ ಮುಕ್ಕಲ್ನ ರಕ್ಷ ಶೆಟ್ಟಿನಾಕ್ಲನ ಐದು ಪೂರತ ನಡುಟು ನಮ್ಮ ಊರ್ದಾಕ್ಲು ಪನ್ ತೂಪ ಅವತ್ತಂದೆಲ್ಲ ತೂಪ ಲೆಕ್ಕ ಮಸ್ತ್ ಇಂಟ್ರೆಸ್ಟ್ ಉಂಟು ಪನಂದವ್ರು ಆಂಡಲ್ಲ ಈರಿದ ಎಂಚಲೆಪ್ಪರ್ ಆಡಿಯನ್ಸ್
ಆ ಕಾರಣಕ್ಕೆ ಒಂದು ಕಾಂಪಿಟೇಷನ್ ಉಂಟು ಪಂಡ ಕೆಲವು ವಿಷಯ ನಮ್ಮ ಕೈ ಮೀರಿದು ಪುಣ್ಯಟೆ ಮಾರ್ಕೆಟ್ ಪಂಡ ನಮ್ಮ ರಿಲೀಸ್ ಡೇಟ್ ಮತ್ತು ನಮ್ಮಲ್ಲ ಪರ್ಪಸ್ಫುಲ್ ಇದ್ದಿ ಪೂಜೆ ಸಿಚುವೇಶನ್ ಆ್ಯಂಡ್ ಮಾರ್ಕೆಟ್ ಡಿಮಾಂಡ್ ಮಾಡ್ಕೊಂಡು ಕೆಲವು ಸಲ ರಿಲೀಸ್ ಡೇಟ್ ಸ್ವಚ್ಛಾದ ರಿಲೀಸ್ ಮಾಡ್ಕೊಂಡು ನಮ್ಮ ಒಂಜಿ ಜಾನರ್ ಬೇತೆ ಒಂದು ಇಂಟೆನ್ಸ್ ಕ್ರೈಮ್ ಥ್ರಿಲ್ಲರ್ ಒಂಜಿ ಸೊ ನಿಕ್ಲೆಗ್ ಸೀಟ್ ಎಡ್ಜ್ ಮೂಮೆಂಟ್ ಕೊಡ್ಕೊಂಡು ಒಂಜಿ 2 hours 20 minutes ಎಂಚಿನ ಉಂಟು ನಿಕ್ಲ ಟೈಮ್ ಸೀಟ್ ಎಡ್ಜ್ ಮೂಮೆಂಟ್ ಕಂತ್ಕೊಡ್ನ ಒಂಜಿ ಮಾತಾ ಪ್ರಯತ್ನ ಲೆಂಕ್ಲ ಮಂತಾರೆ ಸೊ ಮಾತೆಲ್ಲ ಥಿಯೇಟರ್ ಬರ್ತೀವಿ ಸಿನಿಮಾ ತೂತು ಎಂಚಾನದ ಅಭಿಪ್ರಾಯ. ಓಕೆ ಥ್ಯಾಂಕ್ ಯು ಸರ್. ಭವಾನಿ ಶಂಕರ್ ಕೇರಳ ಗಡಿ ಜಿಲ್ಲೆ ಕಾಸರಗೋಡುದಾರೆ ಮಂಜೇಶ್ವರ ಹೊಸಂಗಡಿದ ಗುವೆದ ಪಡ್ಪು ಕೈತಳ್ಳು ಎಂಬೇರ್ನ ಇಲ್ಲ ಅಲ್ಪಡ್ದು ಬತ್ತದು ಇತ್ತೆ ಕನ್ನಡ ಪಿಕ್ಚರ್ಡೆ ಮಲ್ಲ ಪುದರ್ ಮಲ್ತೊಂದುಲ್ಲೆರು ಸ್ಕ್ರೀನ್ಡ್ ಮಲ್ಲೆಟ್ ಪುದರ್ ಬೂರ್ನ ತುನಗ ಎಂಚಾಂಡ್ ಪಂಡದಕೇನಗ ಬೇರೆ ಕೊರ್ನ ಉತ್ತರ ಎಂಚ ಉಂಡು ಮಸ್ತ್ ಖುಷಿ ಉಂಟು ಪುದರ್ ತುನಗ ಅದಾಯಕೊಂಡ ಇದಕ್ಕೆ ತುಂಬ ದೇವಿ ಸರ್ನೊಟ್ಟಿಗೆ ಸೀತಾರಾಮ್ ಬಿನಾಯ್ ಈ ಸಿನಿಮಾಗಳು ವರ್ಕ್ ಮಾಡ್ತಿದ್ದೆ ಅವಾಗ ಮಸ್ತ್ ಖುಷಿ ಆದಿತ್ತು ಇತ್ತೆಲ್ಲ ಅವೇ ಖುಷಿ ಉಂಡು ಹೆಂಗೆ ಈ ಒಂದು ಅವಕಾಶ ತಿಕ್ಕನಿಗೆ ಮಸ್ತ್ ಥ್ಯಾಂಕ್ಸ್ ಬರೋಂಗೆಲ್ಲರಿಗೆ ನಮ್ಮ ಪೂರ ಊರ್ದಕ್ಲು ಊರುಡು ಒಂಜಿ ಬಾರ್ಡರ್ ಆಮೇಲೆ ಕೇರಳ ಕರ್ನಾಟಕ ಪನ್ಪಲೆಗೆ ಒಪ್ಪುನು ಕೇರಳದ ಬಾರ್ಡರ್ ಉಪ್ಪು ತುಳುನಾಡ್ದಕ್ಲು ಇದು ಮುಲ್ಪ ರಾಜ್ಯ ಕರ್ನಾಟಕದ ರಾಜಧಾನಿಗೆ ಬೈದ ಬತ್ತದು ಒಂಜಿ ಮೇನ್ ಥಿಯೇಟರ್ ಮಲ್ಲೆಡ್ ಪಿಕ್ಚರ್ ರಿಲೀಸ್ ಆತಂದು ಜನಪದ ತೂದು ಮಸ್ತ್ ಖುಷಿ ಪಡೆ ಒಂದುಲೇರು ಪಿಕ್ಚರ್ದ ಬಗ್ಗೆ ಪಾತ್ರನೊಟ್ಟಿಗೆ ಕಲಾ ನಿರ್ದೇಶನದ ಬಗ್ಗೆ ಎಲ್ಲ ಪಾತಿರುವೇರು ಏತ್ ಖುಷಿ ಆವೊಂದುಂಡು ಸಹಜವಾದ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಇತ್ತೆ ಎಂಗ್ಲು ಕುಡ್ಲಾಡ್ ವರ್ಕ್ ಮಂತೊಂದಿತ್ತೆ ಫಸ್ಟಿಗೆ ಆರ್ಟಿಸ್ಟ್ ಆಗಿ ವರ್ಕ್ ಮಂತೊಂದಿತ್ತೆ ಡಿಸೈನಿಂಗ್ ಆಗಿ ಐದು ಬುಕ್ಕ ಕೊರೋನಾ ಟೈಮ್ ಹೆಂಗೆ ದೇವಿ ಸರ್ ಲೆತ್ತಿದ್ದೇರು ಇಂಚಂಜಿ ಒಂಜಿ ಸಬ್ಜೆಕ್ಟ್ ಮನ್ಪುಗ ಹೊಸ ಮೂವಿ ಮನ್ಪುಗ ಅಂತ ಅಂಚೆ ಆರ್ನೊಟ್ಟಿಗೆ ಆ ಟೈಮ್ 2020 ಬುಕ್ಕ ವರ್ಕ್ ಮಂತೊಂದುಲ್ಲೆ ನಿತ್ತ 2ನೇ ಪಿಕ್ಚರ್ ಮಸ್ತ್ ಖುಷಿ ಆಯ್ತು. ನ್ಯಾಷನಲ್ ಅವಾರ್ಡ್ ಬೈದಿನ ಆರ್ಟಿಸ್ಟ್ ಐತ ಬಗ್ಗೆ ಪನ್ಲೆ ನಾನು ಮಾಲಾಸ್ ಆರ್ಟ್ ಕಾಲೇಜ್ ಸ್ಟಡಿ ಮಾಡ್ತೇನೆ ಆರ್ಟರ್ ಬಗ್ಗೆ ಕುಡ್ಲಾಡ್ ಅವಾಗ ಮಾಲಾಸ್ ಆರ್ಟ್ ಕಾಲೇಜ್ ಕುದ್ರೋಡಿ ಮಂಗಳೂರು ಅಲ್ಪ ಸ್ಟಡಿ ಮಾಡ್ತೀನಿ ಅವಾಗ ಸ್ಟೂಡೆಂಟ್ ಆದಿಪ್ಪನಾಗನೇ ಹಿಂಗೆ ಸರಸ್ವತಿ ಪನ್ಪುನ ಪೇಂಟಿಂಗ್ ನ್ಯಾಷನಲ್ ಅವಾರ್ಡ್ ಆಗ್ತಿತ್ತು ಅವು ಸೌತ್ ಸೆಂಟ್ರಲ್ ಝೋನ್ ಕಲ್ಚರಲ್ ಸೆಂಟರ್ದಾಗ ನಡಪದ ಬರ್ತೀನಿ ಹೆಚ್ಚಿನ ಕಾಂಪಿಟೇಷನ್ ಐದು ಬುಕ್ಕ ಪ್ರೊಫೆಷ್ನಲ್ ಆರ್ಟ್ ಲೆವೆಲ್ ಹಿಂಗೆ ಅವಾರ್ಡ್ ಬೈದು ಮಸ್ತ್ ಖುಷಿ ಆಯ್ತು. ನೆಕ್ಕೆಲ್ಲ ಒಂಜಿ ಅವಾರ್ಡ್ ಬದ ನಿರೀಕ್ಷೆ ಉಂಡಾ ಅಂಚಲ್ಲ ಇಂಚಿ ಅವಾರ್ಡ್ ವರ್ಕ್ ಮಂತಿಜಿ ಕಲ್ಪರೆ ಮಸ್ತ್ ಉಂಡು ನಲ್ಲ ಮಲ್ಲ ಆರ್ಟಿಸ್ಟ್ ಆಗ್ಲಿಕ್ಕೆ ಇಂಟ್ರೆಸ್ಟೆಡ್ ಉಳ್ಳೇರು ಪಂಡ ಇದೊಂದು ಅವಕಾಶ ತಿಕ್ಕನೇ ಭಾಗ್ಯ ಅಂತ ಏನಿದೆ ಆರ್ಟ್ ಡೈರೆಕ್ಟರ್ದೊಟ್ಟಿಗೆ ಫಿಲ್ಮ್ ಟೀಮ್ದೊಟ್ಟಿಗೆಲ್ಲ ಕತೆಗೆಲ್ಲ ಪೂರ ಕುಲ್ದಾರ್ಗೆ ಆಯ್ತು ಬಗ್ಗೆ ಪನ್ಲೆ ಸ್ಟಾರ್ಟಿಂಗ್ ಇರುತ್ತೆ ಸ್ಕ್ರಿಪ್ಟ್ ವರ್ಕ್ ಇಲ್ಲ ದೇವಿ ಸರ್ನೊಟ್ಟಿಗೆ ಇತ್ತೆ ಅಂಚಾದ ಇಪ್ಪನಾಗೆ ಹೆಂಗೆ ಆರ್ಟ್ ವರ್ಕ್ ಮಾಡ್ತಾರೆ ಅದೆಲ್ಲ ಬಂಗ ಆತಿದೆ ಬಟ್ ಸ್ಟಾರ್ಟಿಂಗ್ ಇರುತ್ತೆ ಅವ್ರ ಸ್ಟೋರಿ ಆರ್ಡ್ ಸ್ಕ್ರೀನ್ ಪ್ಲೇ ಬಿಲ್ಡ್ ಮಾಡ್ತದೆ ಇಪ್ಪನಾಗಿ ನನ್ನೊಟ್ಟಿಗೆ ಇತ್ತೆ ಅಂಚಾದ ಹತ್ತದಲ್ಲ ಕಷ್ಟ ಆಯಿತು. ಡೈರೆಕ್ಟರ್ಲ ಪರಂದುಲ್ಲೇರು ಆರಿಗೆ ಉಪೇಂದ್ರ ಇಷ್ಟೇ ಅಂದು ಇರಗಿಲ್ಲ ಉಪೇಂದ್ರನ ಫ್ಯಾನ್ ಇಂಡಸ್ಟ್ರಿ ಹಿಡಿದಾದ ಡೈರೆಕ್ಷನ್ ಆಗಿರನ ಏಮ್ ಅವೇ ಕಾಲೇಜ್ ಹೋಗ್ಬಿಟ್ಟು ಟೈಮ್ ಹಿಡಿ ಉಪೇಂದ್ರ ನಮ್ಮೆಲ್ಲ ಫ್ಯಾನ್ ಆಗಿದ್ದೆ ಅರ್ನ ಮೂವಿ ಬಂಡ ಭಾರಿ ಇಷ್ಟ ಎ ಅವಾರ್ಡ್ ಉಪೇಂದ್ರ ಅವಾರ್ಡ್ ಅಂಜನೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟಿಗೆ ಹೊರಡು ಭಾರಿ ಆಸೆ ಇತ್ತು ಅಂಜೆ ತುಳುಟ್ಲ ಒಂದು ಮೀಲ್ ಪನ್ಪುನ ಸಿನಿಮಾಗೆ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅಲ್ಪನಿ ದೇವಿ ಸರ್ನ ಪರಿಚಯ ಆಗಿತ್ತು ಮಸ್ತ್ ಖುಷಿ. ಊರ್ದಕಲು ಮಾತ ಸೇರಿದು ಒಂಜಿ ಎಡ್ಡೆ ಕನ್ನಡ ಸಿನಿಮಾ ಮಲ್ದೇರು ಮುಂದೆನು ತೂದು ಮಲ್ಲ ಮಟ್ಟಡಿಗೆ ಎಂದವನ ಜವಾಬ್ದಾರಿ ನಮ್ಮ ತುಳುವೆರನೆಲ್ಲ ಅಂದು ಪನ್ಪಿನೇನು ಈ ಸಂದರ್ಭಡು ನೆಂಪು ಮಲ್ತೊಂದು ಮಾತ್ರೆಗಳ ಸೊಲ್ಮೆಲು. ನಮಸ್ಕಾರ, ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನಕುಸಲ್ ದರಸೆ ಒಂಜಿ ಚಾನಲ್ ದಯ ಬಂದಾಗ ಕುಡ್ಲಲಕ್ಕಲು ಪಂಡಿಗೆ ಕುಡ್ಲಾಡಿ ತಿನ್ನಕ್ಲೆ ಕುಡ್ಲಲಕ್ಕಲು ಪಂಡ ಗೊತ್ತಾಪು ಪಿದಾಯಿ ಬೈ ಇವಾಗ ಕುಡ್ಲಲಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರ್ಲ ಚಾನಲ್ ಯೂಟ್ಯೂಬ್ ಮತ್ತು ಬೈದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಡ್ಲಲಕ್ಕಲ ಭಾವನೆಲು ಕುಡ್ಲಲಕ್ಕಲು ಕಲಾವಿದರು ಕುಡ್ಲಲಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲಲಕ್ಕಲು ಮೂಲ ಎಂಜಿನ ಮಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿದು ಬೆಂಗಳೂರು ಅವಾರ್ಡು ಅತನ ಪಿದಾಯಿ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಲ್ಕೇರಂದ ಅಕಲ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲಲಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ಉಪಯೋಗ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಬೇರೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಉಪಯೋಗ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಲಕ್ಕಲು. ನಮಸ್ತೆ. ಕುಡ್ಲ
is our city. Kudladakulu is our emotion.